Welcome back to Tulunad bus YouTube channel. ಇನಿ ಕಂಬ್ಳ ನಡಪುಂಡು ಸೂರ್ಯಚಂದ್ರ ಜೋಡುಕರೆ ಕಂಬ್ಳ ತುಳುನಾಡ್ ಯುವಕ ಮಂಡಲ ವತಿಯಿತ್ತು ಜೂನಿಯರ್ ಬೊಕ ಸಬ್ ಜೂನಿಯರ್ ವಿಭಾಗಡ್ ನಡಪರುಂಡು. ಬಲೆ ಪೋಯಿ ಗಾಯ್ಸ್, ತೂಜ್ ಕಂಬ್ಳ ನಡಪುಂಡು ಜಾಗ ತೋಜಿಪಾಪೆ. ಬಲೆ ಗಾಯ್ಸ್. ಗಾಯ್ಸ್, ಕಂಬ್ಳ ನಡಪುನಡೆ ಬರೊಂದುಲ್ಲ. ಕುಲ ಬೇಲೆ ಪೂರ ಮಲ್ತೊಂದುಲ್ಲೆರ್ ಜವನೆರ್. ಜನ್ಮ ಬಂದಾಗ ನಾಯಿಗೆ ತಿರುವಾಗಲಿ. ಉಂದು ಮೈನ್ ನಮ್ಮ ಊರ್ದ ಒಂಜಿ ಕಂಬಳ ಆನಗ ಬಾರಿ ದೂರಡ್ದು ಎಂಕ್ಲಲ ಉಲ್ಲ ಈ ಮಣ್ಣದ ಒಂಜಿ ಸಂಸ್ಕೃತಿನ ಒರಿಪಾವನ ಬೇಲೆ ಮಲ್ತೊಂದುಲ್ಲಾರು. ಎಂಕ್ಲನ ಉಲ್ಲ ಸಹಕಾರ ಉಂಡು ಒಂದು ಪಂಡದು ಅದು ದೂರಡ್ದು ಇಡೆಗ್ ಬತ್ತದೇರು, ವೇದಿಕೆ ಅಲಂಕಾರ ಮಲ್ತೇರು. ಸರ್, ಈ ಒಂಜಿ ಕಂಬಳ ಸ್ನೇಹ ಕೂಟದ ಬಗ್ಗೆ ಪಾತೆರೊಡೊಂದು ಕೇನೊಂದುಲ್ಲೆ. ತುಳುನಾಡ ತುಡರು ಯುವಕ ಸಂಘ ಮುಗಲ್ನ ಕಂಬಳ ಸ್ನೇಹಕೂಟ ಈ ವೇದಿಕೆ ರೀತಿನ ಬಲ್ಲಾಳ್ರೆ ಬುಕ ಮಾತ ವೇದಿಕೆ ರೀತಿನ ಗಣ್ಯರೆ, ಬುಕ ಈ ಒಂಜಿ ಸ್ನೇಹಕೂಟನು ಮಲ್ಪೆರ ಮಲ್ಪ್ಯಾರ ಸೇರ್ನಂಚಿನ ಮಾತ ಆ ಸಂಘಟನೆದ ನಾಯಕರನಾಗ್ಲೆ, ಬುಕ ಎರುತ ಯಜಮಾನರನಾಗಲೇ, ತೀರ್ಪುಗಾರನಾಗಲೇ, ಯಾರು ನೂಜು ಈ ಮುಗಲ್ ನಾವು ಏಪಲ ಕೆಸರದ ಕಂಡದ ಕಾರ್ಯಕ್ರಮ ಬರೋಯ್ತೆ. ಓಡೆ ಪಂಡ ಕಂಬಳ ಐನೇರ್ದು ಮಾತ್ರ ಇಡೆ ಬತ್ತೆ ತಂದೆ. ಬೇತೆ ಕ್ರಿಕೆಟ್ ಗಿಕೆಟ್ ನಾನು ಅಲ್ಪಡೆ ಬಿರ ಉಪ್ಪುನೆ. ಪಂಡ ಒಂಜಿ ನಿಗಿಲು ಈ ಒಂಜಿ ಹಳ್ಳಿಡು ಇಂಚಿನ ಒಂಜಿ ಒಂಜಿ ಕಂಬಳ ಕೂಟನು ಮಲ್ತಾರ ಮಂಡ ನಿಗಲಿ ಎಂಕ್ಲು ಅಭಿನಂದನೆ ಸಲ್ಲಿಸಾವಡು. ದಯ ಗೊತ್ತುಂಡ, ಎಂಕ್ಲು ಪುತ್ತೂರು ಪೇಟೆಡ್ ಕಂಬಳ ಮಲ್ಪುವ ಬೇರೆ ಉಮೇಶ್ ಕೇಂದ್ರ ಪಂತ್ರೆ ಕರೆಕ್ಟ್. ದಯ ಗೊತ್ತುಂಡ, ಎಂಚಿನಾಲ ವ್ಯವಸ್ಥೆ ಮಲ್ಪೊಳಿ, ಐದು ಸುಧಾರಿಸೊಂದು ಪೋಯರ ಏತ್ ಬಂಗ ಉಂಡು ಪಂಡ. ಎಂಕ್ಲು ಏತೋ ಎಂಕ್ಲ 33 ವರ್ಷ ಆಂಡ್ ಕಂಬಳ ಪುತ್ತೂರು. ಆ 33 ವರ್ಷದ ಕಂಬಳದ ಪೂರ ಅಂದು ಉಂದು ಮಲ್ಪುನ ಅಂಡ ಒಂಜಿ ಪೇಟೆದ ಇಡೇಗಿತ್ತೆ ಎರು ಕೊಣತ್ತನೆ ಬಾರಿ ಮಲ್ಲ ವಿಷಯ. ದಯಪಂಡ ಅಗ್ಲಿಗೆ ಅಭಿನಂದನೆ ಕೊರಡೆ. ಇದೇ ಪತ್ರ ಎರುತ್ತಾಗ್ಲಿ ಇಂಚಿನ ಜಾಕೆಟ್ ನಿಗ್ಲೆ ಮಲ್ತ ನಿಗ್ಲೆ ಎಂಕ್ಲ ಅಭಿನಂದನೆ. ದಯಪಂಡ ಒಂಜಿ ಜಾನಪದ ಕ್ರೀಡೆ ಕಂಬಳ. ಜಾನಪದ ಕ್ರೀಡೆ ಕಂಬಳ, ಪಿಲಿ ಪೂರ ಸ್ಟಾರ್ಟ್ ಆತಂದು. ಪಿಲಿದಾನೆ ಆತನ ಪಂಡ ಕಾಡದ ಪಿಲಿಕ್ ಸಮೇತ ಜನಕ್ಲು ಪೋಡಿ ಪೂಜೆ ಇರುತ್ತೆ. ಊರ್ದ ಪಿಲಿಕ್ ಪೋಡಿ ಬೇರೆ ಶುರು ಅಂತಾರೆ ಜನಕ್ಲು. ಆ ನಮ್ಮನೆದ ಪಿಲಿಕ್ಲು ಬೇರೆ ಶುರು ಆತನು ಅಂಚ ನಮ್ಮ ಕಂಬಳ ಅಂಚ ಒಂದು ಅಂಚಪುರ ಪಿಲಿತಲಕ ಮಲ್ಪೆರ ಆಪಿ ಕಂಬಳನು. ಕಂಬಳ ಪಂಡ ಇಂಚಿನ ಒಂಜಿ ಜಾಗೆ ತೆಕ್ಕು ಬೋಡು, ಐಕ್ ವ್ಯವಸ್ಥೆ ಬೋಡು, ಐಕ್ ಐನ್ ಸುಧಾರಿಪುನ ಅಂಚಿನ ಜವಣೇರು ಬೋಡು. ಅವು ಮುಲ್ಪ ಅವು ನಮ್ಮ ವರ್ಷಲ ಮುಗಳು ಒಂಜಿ ಎಲ್ಲೆ ಮಟ್ಟದ ಕಾರ್ಯಕ್ರಮ ಅಲ್ಪ ನೂಜಿದ ಕ ನೆಟ್ ಏಪಲ ಮಲ್ತೊಂದು ಇಪ್ಪೇರು. ಅಪಗ ಎಂಕ್ಲು ಇನಾಗುರೇಷನ್ ಏಪಲ ಬೇರೆ ಬಲ್ಲಾಲ್ರ ಮಲ್ತೊಂದು ಇಪ್ಪೇರಿ. ಎಲ್ಲ ಪರವೈತೆ ಬ್ಯಾಂಕ್ ಇತ್ತೆ ಅಪಗ. ಅಂಚ ಇಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ತಾರು. ನಿಗ್ಲೆ ಮಾತೆರೆಗ್ಲ ಎಂಗಳ ಕಂಬಳ the ಲೆಕ್ಕೊಡು ನಿಗ್ಲೆ ಅಭಿನಂದನೆ ಸಲ್ಲಿಸಾವೊಂದು ಈ ಕೂಟ ಎಡ್ಡೆ ಇಲ್ಲ ರಂಜಿಲಾಡಿ ಗ್ರಾಮ ಮುಂದಿನ ಸೂರ್ಯಚಂದ್ರ ಜೋಡುಕೆರೆ ಕಂಬಳ ಸ್ನೇಹಕೂಟ ಈ ಕಾರ್ಯಕ್ರಮದ ಉದೀಪನ ಲೇಸು ನಡಪೈನಂಚಿನ ಮಿತ್ತ ಚವಡ್ಡೆ ಇಪ್ಪನ ನಮ್ಮ ನೂಜಿ ಶ್ರೀ ಉಳ್ಳಾಲ್ತಿ ಅಪ್ಪನ ಪ್ರಧಾನ ಅರ್ಚಕರೇ, ಇಡೀ ರಾಜ್ಯಡು ಪುದರ್ ಪಡೆಯಿನಾರು. ಅದೇ ರೀತಿ ನಮ್ಮ ಊರುಡ್ಲ ಈ ಕೆಸರು ಕಂಡ ಸ್ಪರ್ಧೆ, ಅದೇ ರೀತಿ ಕಂಬಳನಿ ಆಯೋಜನೆ ಮಂತರು. ಒಂಜಿ ಕಾರ್ಯಕ್ರಮ ಮಲ್ಪೊಡುಂಡ ಏತ್ ಕಷ್ಟ ಉಂಡು ಪಂಡದು ಅವು ತೆರಿದುಂಡು. ಈ ಆದಿತ್ಯವರ ತಾನಿ ಕಂಬಳ ಸ್ನೇಹ ಕೂಟಾಂಡ ಬರ್ಪುನ ಆದಿತ್ಯವರ ತಾನಿ ಕೂಡ ಕೆಸರು ಕಂಡದ ಅಟ್ಟನೆ ಮಲ್ತದೇರು. ನಿಕ್ಲೆಗ್ ಸುರುಕಾತ್ ಧನ್ಯವಾದ ಪನೊಂದುಲ್ಲೆ. ಅದೇ ರೀತಿ ಈ ನಮ್ಮ ಊರುಡು ಈ ಕೃಷಿ ಪ್ರಧಾನವಾಯಿನಂಚಿನ ಕೆಲವೇ ಕೆಲವು ನಮ್ಮ ಊರುಡು ಈ ಭತ್ತ ಬೇಸಾಯ ಮಲ್ತೊಂದುಲ್ಲೆರ್. ಅದೇ ರೀತಿ ಉಂದೆಕ್ ಒಂಜಿ ಇಂಬು ಕೊರ್ಪುನಂಚಿನ ಕೆಲಸನೆ ಶ್ರೀಯುತ ತುಳುನಾಡ ತುಡರು ಯುವಕ ಮಂಡಲ ಸದಸ್ಯರು ಮಂತದೇರು. ನಿಕ್ಲೆ ಮಾತೆರೆಗ್ಲ ಧನ್ಯವಾದ ಪನೊಂದು ಈ ಲೇಸ್ ಬಾ ಅಚ್ಚುಕಟ್ಟಾದ ನಡಪಡೆ ಪಂಡದು ಶುಭ ಆರೋಗ್ಯ ಮಲ್ತೊಂದುಲ್ಲೆ. ಪಾದಗು ಚರಣಾರವಿಂದು ಸ್ಮರಿಸ ಒಂದು ಅಂಚನೆ ಸ್ಥಳ ಸಾನ್ನಿಧ್ಯ ದೇವರನ್ನ ಮನಸಾರ ಸ್ಮರಿಸ ಒಂದು ಅಂಚನೆ ವೇದಿಕಡಿತ್ತಿನ ಮಾಂತ ಹಿರಿಯರೇ, ಅಂಚನೆ ಬತ್ತಿನಂಚಿನ ಮಾಂತ ಗೌರವಾನ್ವಿತ ಹಿರಿಯರೇ, ಜೋಕುಲೆ, ಅಂಚನೆ ವೇದಿಕೆಡಿತ್ತಿನ ಮಾತ ಬಿನ್ನಿರಿಲ್ಲ ಧನ್ಯವಾದ ಮಂತರು ಉಳ್ಳೇರು ಧನರಾಜ್ ಕಲ್ಲುಗುಡ್ಡೆಂಬೇರೆ. ಒಂದು ಕರಿದೆ ಬೊಕ್ಕ ಕರೆತ ಕಂಬಳ ಕರೆತ ಉದ್ಘಾಟನೆ ಉಂಡು. ಈ ಉದ್ಘಾಟನಾ ಕಾರ್ಯಕ್ರಮ ಮನ್ಪೆರ್ ಉಳ್ಳೇರು ಶ್ರೀ ಯಶೋಧರ ಯಾನೆ ತಮ್ಮಯ್ಯ ಬಳ್ಳಾಲ ಅರಸರು ರಂಜಿಲಾಡಿ ಬೂಡು. ಒಂದೆರಡು ಬುಕ್ಕ ಮಾತೃಶಕ್ತಿ ದುರ್ಗಾವಾಹಿನಿ ರೆಂಜಿಲಾಡಿ ಘಟಕದ ಭಜನಾ ತಂಡದ ಸದಸ್ಯರಿರ್ದು ಕುಣಿತ ಭಜನಾ ಕಾರ್ಯಕ್ರಮ ನಡಪೇರುಂಡು. ವೇದಿಕೆಡಿತ್ತಿನ ಮಾತಾ ಬಿನ್ನಿರೆಗ್ಲ ಧನ್ಯವಾದನ ಸಮರ್ಪಿಸಿರುಳ್ಳದ ಧನರಾಜ್ ಕಲ್ಲುಗುಡ್ಡೆ ಬೇರೆ. ಪ್ರವೀಣ್ ದರ್ಕಾಸು, ಉಪಾಧ್ಯಕ್ಷರು, ತುಳುನಾಡ ತುಡರ್ ಯುವಕ ಮಂಡಲ, ರಿಜಿಸ್ಟರ್ ನೂಜಿಬೈಲ್ ಬೇರೆಗೆ ತುಂಬ ಹೃದಯದ ಧನ್ಯವಾದ. ಅಂಚನೆ ಶ್ರೀ ಕೃಷ್ಣ ಹೆಬ್ಬಾರ್, ಅರ್ಚಕರು, ನೂಜಿ ಶ್ರೀ ಉಳ್ಳಾಲ್ತಿ ಅಮ್ಮನವರ ದೇವಸ್ಥಾನ, ನೂಜಿಬೈಲ್ ಮೇರೆಗೆ ತುಂಬ ಹೃದಯದ ಅಭಿನಂದನೆ ಸಲ್ಲಿಸೋನಲ್ಲ. ಅಂಚನೆ ಶ್ರೀ ಯಶೋಧ ಯಾನೆ ತಮ್ಮಯ್ಯ ಬಳ್ಳಾಲ್, ಅರಸರು, ರೆಂಜಿಲಾಡಿ ಬೀಡು ಮೇರೆಗಳ ತುಂಬ ಹೃದಯದ ಅಭಿನಂದನೆಯನ್ನು ಸಲ್ಲಿಸೋನಲ್ಲ. ಶ್ರೀ ಮೃತ್ಯುಂಜಯ ಬೀಡೆ ಕೆರೆತೋಟ, ಗೌರವಾಧ್ಯಕ್ಷರು ಮೇರೆಗಳ ತುಂಬ ಹೃದಯದ ಅಭಿನಂದನೆ ಸಲ್ಲಿಸೋನಲ್ಲ. ಶ್ರೀ ಉಮೇಶ್ ಶೆಟ್ಟಿ ಸಾಯಿರಾಮ್, ಗೌರವಾಧ್ಯಕ್ಷರು, ತುಳುನಾಡ ತುಡರ್ ಯುವಕ ಮಂಡಲ, ರಿಜಿಸ್ಟ್ರಾರ್ ನೂಜಿಬೈಲ್ ಮೇರೆಗೆ ತುಂಬ ಹೃದಯದ ಧನ್ಯವಾದ ಸಲ್ಲಿಸೋನಲ್ಲ. ಅಂಚನೆ ಶ್ರೀ ರವೀಂದ್ರ ನಿಡ್ಡು, ಅಧ್ಯಕ್ಷರು, ಶ್ರೀ ಮಹಾಗಣಪತಿ ಪಂಚಲಿಂಗೇಶ್ವರ ದೇವಸ್ಥಾನ, ಅಡಿಂಜ ಮೇರೆಗಳ ತುಂಬ ಹೃದಯದ ಧನ್ಯವಾದ ಸಲ್ಲಿಸೋನಲ್ಲ. ಶ್ರೀ ವಾಸುದೇವಗೌಡ ಕೇಪುಂಜ, ಅಧ್ಯಕ್ಷರು, ತೆಗರು ತುಳುಕುಟ, ನೂಜಿಬೈಲ್ ಮೇರೆಗಳ ತುಂಬ ಹೃದಯದ ಅಭಿನಂದನೆ ಸಲ್ಲಿಸೋನಲ್ಲ. ಈ ಪೊರ್ತುಡು ನಮ್ಮ ಸ್ನೇಹ ಸೂರ್ಯಚಂದ್ರ ಕರೆ ಉದ್ಘಾಟನೆ ಆಗೊಂಡು. ಉದ್ಘಾಟಕರಾದ ಶ್ರೀ ಯಶೋಧರ ಯಾನ ತಮ್ಮಯ್ಯ ಬಳ್ಳಾಲ, ಅರಸರು, ಅಂಚನೆ ಈತ ಮಾತ ಗಣ್ಯರ್ಲ ಈ ಉದ್ಘಾಟನಾ ಕಾರ್ಯಕ್ರಮ ನೆತ್ತೊಟ್ಟಿಗೂ ನನ್ನ ದುಂಬುಗು ಮಾತೃಶಕ್ತಿ ದುರ್ಗಾ ವಾಹಿನಿ ರೆಂಜಿಲಾಡಿ ಘಟಕ ಭಜನಾ ತಂಡದ ಸದಸ್ಯರಿದ್ದು ಭಜನಾ ಕಾರ್ಯಕ್ರಮ ನಡಪೆಗೊಂಡು ಬಯ್ಯಮುಟ್ಟ ನಡಪುನ ವಿಜೃಂಭಣೆದ ನಮ್ಮ ಊರ್ದ ಕಂಬಳ ಕೂಟಡು ನಮ್ಮ ಮಾತೆಲ್ಲ ಪಾಲ್ ಪಡೆಯುಡು. ಕನ್ನ 45 ವರ್ಷನ ಇತಿಹಾಸ ಉಂಟು. ಈ ಊರು ಕಂಬಳದ ಒಂಜಿ ಪೊರ್ಲುನು ತುರಿಯರ ಬಾರಿ ಮಲ್ಲ ಅವಕಾಶ ಮಂತು ಕೊಡ್ತಿನಕ್ಲೆ ತುಳುನಾಡ ತುಡರ್ ಯುವಕ ಮಂಡಲ, ರಿಜಿಸ್ಟರ್ ಬೈ. ನಮ್ಮ ಬಯ್ಯ ಮುಟ್ಟಲ ಈ ಒಂಜಿ ಕಂಬಳ ಕಾರ್ಯಕ್ರಮದ ಬಾರಿ ಪೊರ್ಲುಡು ಪಾಲ್ ಪಡೆಯುವುದು. ನಮ್ಮ ಕಾಪುನಾಥ ಸಹಕಾರ ಮತ್ತೊಂದು ಪೊರ್ಲುಡು ನಡಪಾದು ಕೊಡ್ತ. ಇನಿ ಬೇತೆ ಬೇತೆ ಊರು, ಬೇತೆ ಬೇತೆ ಕಂಬಳದ ಎರುಕುಲ್ಲ ಸಂದರ್ಭ ಅಭಿಮಾನಿನಕುಲ ಉಲ್ಲೆರ್. ಮಕ್ಕಳು ನನಾತ್ ಊರುಗು ಕಂಬಳಗೆ ಪೋನಗ ಕಲ್ಲು ಕುಟ್ಟೆ ನೂಜಿ ಬಾಯಿಲಿಂದ ತುಳುನಾಡ ತುಡರ್ ಯುವಕ ಪಂಪಿನ ಊರುಗು ಸಹಕಾರ ಮಾಡ್ಕೊಂಡು ಒಂಜಿ ತಂಡಡ್ 20 ಗಣೇಶನುಂಡು. ಹಲೋ, ఏ బుధారు గ్రూప్ చెప్పారు. ఏ అన్న, బుధారు బరే ఉన్నారు. ఈ లీడర్ నుంచి జాగ్రత్త నడపండి. దారి వచ్చి బుధారు కొట్టేది ఈ రైట్ గడిబిడి ఆవర్తుంది. ಸುರು ತಗ್ನ ಬುಧಾರು ಬರೆ ఉంటారా? రెండే దగ్గర బుధారికి పాస్ కూడా లేదు. ఎక్కువ చీల ఉండదు ఇక్కడ. ఆ గుంట వారం కొట్ట కొట్ట జన ఉన్నారు. ಕೋಳಿ ಕೋಳಿ. ಜಿಲ್ಲಾ ಸೂರತ್ ಸೂರ್ಯರೆ ಕೂಟ ಕಂಬಳಗ್ ಜಿಲ್ಲಾ ಕನ್ನಡ ಸೂರ್ಯಕಾಂತ ನಿಪುಣ ಅಲ್ಲಿ ಚಂದ್ರಕೆರೆತ್ತ ಚಂದ್ರಕೆರೆತ್ತ ಚಂದ್ರಕೆರೆ ಸೋನ ಚಂದ್ರಕೆರೆ ಕಳೆದ ಕೊಡಬಾಯಿ ಸೂರ್ಯಕೆರೆ ಚಂದ್ರಕೆರೆತ್ತ ಚಂದ್ರಕೆರೆತ್ತ. ಸೂರಕ್ಕರೆತ್ತ ಸೂರಕ್ಕರೆತ್ತ ಚಂದ್ರಕರೆತ್ತ ಚಂದ್ರಕರೆತ್ತ ಸೂರ್ಯಕರತೆ ಚಂದ್ರ ಚಂದ್ರಕರತೆ ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ ರಾಜೇಶ್ ಕೃಷ್ಣಮಠಾಲನ್ನ ಬಲದಲ್ಲಿ ಅಕ್ಕರ್ ಶ್ರೀಧರ್ ಸ್ವರ್ಣಕಾಲ ನಾಯಕರು ಸೂರ್ಯಕರತೆ ಚಂದ್ರಕರತೆ ಎಲ್ಲ ವಿನಯ್ ಚನ್ನಪುಜಾರನ್ನರು ಫೈನಲ್ ಕಾರ್ಯಕ್ರಮ ನಾರಾಯಣ ಪೂಜಾರಿನ ಓಡಿಸ ಮನೆ ಅರುಣ್ ಕುಮಾರ್ ಚಂದ್ರಕಟಕ್ಕನ ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ ರಾಜೇಶ್ ಕೃಷ್ಣಮಠಾಲನ್ನ ಬಲದಲ್ಲಿ ಉತ್ತರ ಹೊಸಮನೆ ಚರಾಂಡ್ರು ನ್ಯಾಯದ ವಿಭಾಗದ ಫೈನಲ್ ಪ್ರವೇಶ ಮಂತ್ರನ ಕಟ್ಟಡ ಮಹಿಳಾ ಅಕ್ಷರ್ ಶ್ರೀಧರ್ ಶಿವಾನಂದ ಸಾಲನ್ನ ನಾಯಕ ಹಿರಿಯರು ಗೋವಿಂದ ಹೊಸಮನೆ ಅರುಣ್ ಕುಮಾರ್ ಎಲ್ಲ ಉತ್ತರ ವಿನಯ್ ಚಂದ್ರ ಪೂಜಾರಿನ ನಾಯಕರಲ್ಲಿ ಹಿರಿಯ ವ್ಯಕ್ತಿ ಸಮಸ್ತ ಕಮಲಾಭಿಮಾನಿಗಳು ಜೂನಿಯರ್ ವಿಭಾಗದ ಫೈನಲ್ ಪಂದ್ಯಾಟಕ್ಕೆ ಸಿದ್ಧತೆ ಆವೊಂದುಂಡು. ಕಲ್ಯಾಣ ಕಣ್ಣು ಶಿವಲತ ನಾರಾಯಣ ಪೂಜಾರಿ ಸೂರ್ಯಚಂದ್ರ ದೊಡ್ಡಕರೆ ಕಮ್ಮರ ಕೂಟದ ಮೊದಲ ಭಾಗದ ಒಂದನೇ ಬಹುಮಾನ ಕನ್ನಡ ಕಳಬಂಗರಮನೆ ಕೃಷ್ಣಾನಂದ ನಿವಾಸ ನಾಗೇಶ ಕೃಷ್ಣಮಸಾಲೆ ಈತ ಕೂಟದ ಎರಡನೇ ಬಹುಮಾನ. ಒಂದನೇ ಬಹುಮಾನ ತೀರ್ಪು ಪಡೆಯನ್ನು ಕಲ್ಲೇರು ಪನ್ನಿಪುರ ಗೊತ್ತು ನಾರಾಯಣ ಪೂಜಾರಿನ ಬಲದಲ್ಲಿ ಕೋರಿಂಗ ಹೊಸಮನೆ ಅರುಣ್ ಕುಮಾರ್. ಎರಡನೇ ಸಬ್ ಜೂನಿಯರ್ ವಿಭಾಗದ ಅಂತಿಮ ಸುತ್ತುಗು ಸಿದ್ಧತೆ ಆವೊಂದುಂಡು. ಸೂರಕ್ಕರುತ್ತ ಅಂಜಿನ ತೀರ್ಪುಗಾರ ಸಹಕಾರ ಮಂತ್ರಿಗಳು ಸಂಪ ಸುದರ್ಶನ ನಾಯಕರು ಉಮೇಶ್ ಕರ್ಕರ್ ಕೈಪಂಗಲ ಪ್ರಕಾಶ್ ಅಧಿಕಾರಿ ರೋಹಿತ್ ಕುಮಾರ್ ಗೋವಿಂದ ಹೊಸಮನೆ ರಂಜನ್ ಭಂಡಾರಿ ಗೆದ್ದಲ ಗೋಪಾಲ್ ಶೆಟ್ಟಿ ಭಾರತೀಯರು ಅಂಜನೆ ರತ್ನಾಕರ್ ನಾಯ್ಕ. ಇಪ್ಪುಣ ಜವನೀರು ಅಂಚನೆ ಮಾತೇನ ಸಹಕಾರೋಡು ಅಂಚನೆ ಮೈನ್ ಮನ್ಪುಣ ನೂಜಿ ಬತ್ತರಂಜಿಲಾಡಿ ಗ್ರಾಮ ಪಂಚಮಗು ಕಾವೇಶ ಇಜ್ಜಿ ಐನೆಗ್ ಬೋನಸ್ ಇಜ್ಜಿ ನೂಜಿಡಿ ನೀಮಟ್ಟ ಮಲ್ತ ಕಾರ್ಯಕ್ರಮ ಸೋಸ್ತುನ ಇತಿಹಾಸ ಇಜ್ಜಿ. ದಾಯಿ ಬಂಡ ಈ ತಿಂಗಳು ಮಾರನೇ ಕರಿಬುಕ್ಕ ಚೆಂಡ ಕಲ್ತದ್ದು ರಂಗಪ್ರವೇಶ ಆತ 17 ತಾರೀಕಿಗೆ ಆ ಕಾರ್ಯಕ್ರಮ ಇತ್ತು ಮಲ್ಲ ಮಟ್ಟದ ಮೂಜೇ ದಿನೊಟ್ಟು ಕಂಬಳ ಆಯೋಜನೆ ನನ್ನ ಎಲೆ ದಿನೊಟ್ಟು ಕೆಸರುಗದ್ದೆ ಇಂದೇ ಕಂಟೋಡು ಆಯೋಜನೆ ಐದು ಒಂಜೇ ವಾರೊಟ್ಟು ಗೋಲಿ ಎಡ್ಕಡೆ ಕುಸಲ್ ಜವಣರ್ನ ಕಬಡ್ಡಿ ಆಯೋಜನೆ ಐದು ಒಂತೆ ದಿನೊಟ್ಟು ಸ್ಪಂದನದಗಳನ್ನ ಕಲ್ಲುಡ್ಡೆ ಕಬಡ್ಡಿ ಆಯೋಜನೆ ಒಂದು ರಡ್ಡೇ ಗ್ರಾಮೊಟ್ಟು ಆಯೋಜನೆ ಈತ ಕಾರ್ಯಕ್ರಮ. ಅಂಡ ಸ್ಪಾನ್ಸರ್ ಕೊರ್ಪುನಗ್ಲೆ ನಿಜವಾದ್ಲ ಮೆಚ್ಚೋಡು. ದಾಯಿ ಬಂಡ ನಮ್ಮ ಏತ ಆನ್ಲೈನ್ ಶಾಪಿಂಗ್ ಪುರ ಮಾಲ್ವ ಅಂಡ ಊರ್ತ ಅಂಗಡಿದಾಗಲಿ ಊರ್ತ ಇದೀಗ ಕಂಬಳದ ಫಲಿತಾಂಶವನ್ನು ನಮ್ಮ ಕಾರ್ಯಕ್ರಮದಲ್ಲಿ ಕಂಬಳ ಸ್ಪರ್ಧೆಯನ್ನು ನಿರ್ವಹಿಸಿದವರು ಇದೀಗ ನಮ್ಮ ಮುಂದೆ ಘೋಷಿಸಲಿದ್ದಾರೆ. ಇದೀಗ ಅವರಿಗಾಗಿ ವೇದಿಕೆ. ಅಣ್ಣ ಇರ್ಲಿನ ಯಜಮಾನರನಕಲು ಬಹುಮಾನ ಪಡೆಯಿನ ಇರ್ಲಿನ ಯಜಮಾನರನಕಲು ಅಂಚನೆ ಗಿಡೈನಕಲು ಹೇಮಂತದ ವೇದಿಕೆ ತಡೆ ಬರೋಣ ಬಹುಮಾನ ವಿತರಣದ ಕಾರ್ಯಕ್ರಮ ನಡಪುಂಡು. ಆಯ್ನತ್ ಬೇಗ ಚಾವರದ ಕಾರ್ಯಕ್ರಮ ಮುಗಿತೊಂದಲ್ಲ. ಬಲ್ಲದ ಇಲ್ಲಿ ವಿಭಾಗಡ್ ಕಲ್ಲೇರಿ ಪಂಚಗುಡಿಯಲ್ಲಿ ಗುತ್ತದಕ್ಕೆಲ್ಲ ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ ನಾಗೇಶ್ ಕೃಷ್ಣಮ್ಮ ಶಾಲೆಂಡ್ರಲ್ಲ. ನಾಯರ್ದ ಎಲ್ಲಿ ವಿಭಾಗಡ್ ಕಕ್ಕೆಬದ ಮೈರಾಸಿ ಅಕ್ಷರ ಶ್ರೀಧರ ಶಿವಾನಂದ ಶಾಲೆಂಡ್ರಲ್ಲ. ಬಿಲಾಲು ಅಂತರ್ ಉಪ್ಪರಗುತ್ತು ದಿನೇಶ್ ಸನ್ನಿ ಪೂಜಾರ್ಲ ವೇದಿಕೆ ಬರಡು. ಇರ್ಲಿಂಗಡೆ ನಕಲೆ ಕೋರಿಂಜ ಹೊಸಮನೆ ಅರುಣ್ ಕುಮಾರ್, ಪುತ್ತೇಲ ಹೊಸಮನೆ ಚರಣ್ರ್, ಬಿಲಾಲು ಸಂತೋಷ್. ಅಂಜನೆ ತೀರ್ಪುಗಾರ ಅದು ಸಹಕಾರ ಬಂತ ನಕಲು ಕಂಪ ಸುದರ್ಶನ್ ನಾಯ್ಕರ್, ಉಮೇಶ್ ಕರ್ಕೆರೆ ಕೈಪಂಗಳ, ಪ್ರಕಾಶ್ ಕಜಕ್ಕಾರ್, ರೋಹಿತ್ ಕುಮಾರ್ ಕೋರಿಂಜ ಹೊಸಮನೆ, ರಂಜನ್ ಭಂಡಾರಿ ಕೆದಿಲ, ಗೋಪಾಲ್ ಶೆಟ್ಟಿ ಭಾರತಿಯಾರು, ರತ್ನಾಕರ್ ನಾಯ್ಕ್ ಕಾರ್ಕಳ ಮಿಯಾರು ಸ್ಕೈಯುದ ರತ್ನಾಕರ್ ನಾಯ್ಕ್. ಕಾತೊಂದುಳ್ಳೇರು ಇರುತ್ತ ಯಜಮಾನಿಯರು ಅಂಜನೆ ಇರು ಗಿಡ ನಕಲ ತೀರ್ಪುಗಾರರಾದ ಸಹಕರಿಸಿದ ಮಾತೆಲ್ಲ ವೇದಿಕೆ ಬರಡು ದಯದೀದು. ದಿವಂಗತ ನಾರಾಯಣ ಪೂಜಾರನ ಪರವಾದ ಇರುತ್ತೆ ಯಜಮಾನಿ ಅಂಜನೆ ಎರುಗಿಡಾರನರು ಹೊಸಮನೆ ಅರುಣ್ ಕುಮಾರ್, ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ್ ನಾಗೇಶ್ ಕೃಷ್ಣಮ್ಮ ಸಾಲಿಯನ್ರ ಇರುತ್ತೆ ಯಜಮಾನರು. ಆ ಇರುಗಿಡಾರನರು ಪುತ್ತಿಲ ಹೊಸಮನೆ ಚರಣ್, ಕಕ್ಕೆ ಪದವು ಮೈರಶ್ರೀ ಅಕ್ಷರ ಶ್ರೀಧರ್ ಶಿವಾನಂದ ಸಾಲಿಯರ ಪರವಾದ ಇರುತ್ತೆ ಯಜಮಾನಿ. ಈ ಎರಡು ಗಿಡರ್ನರು ಕೋರಿಂಜ ಹೊಸಮನೆ ಅರುಣ್ ಕುಮಾರ್, ಬೆಳಾಲು ಉಪ್ಪರಗುತ್ತು ದಿನೇಶ್ ಸಣ್ಣಿ ಪೂಜಾರನ ಪರವಾದ ಇರುತ್ತೆ ಯಜಮಾನಿ. ಆ ಎರಡು ಗಿಡತ್ತನಾರು ಸಂತೋಷ್ ಬೆಳಾಲ್ದರ್. ಅದೇ ರೀತಿ ತೀರ್ಪುಗಾರನಕಲಾದ ಸಹಕರಿಸಿದಗಳು ಉಮೇಶ್ ಕರ್ಕೆರೆ ಕೈಮಂಗಳ, ಪ್ರಕಾಶ್ ಕಡಿಕಾರ್, ರೋಹಿತ್ ಕುಮಾರ್ ಕೋರಿಂಜ ಹೊಸಮನೆ, ರಂಜನ್ ಭಂಡಾರಿ ಕೆದಿಲ, ಗೋಪಾಲ್ ಶೆಟ್ಟಿ ಭಾರತೀಯರು, ಕ್ಲೈವ್ ರತ್ನಾಕರ್. ಇಡೀ ಸೆನ್ಸರ್ದ ವ್ಯವಸ್ಥೆ ಮಲ್ಪೊಡಿತ್ತು ಕಾರಣ ಅಂತ ಹೇಳಿದ್ರೆ ಇನ್ನು ಮಲ್ಪೆರೆ ಆಂಡಲ ಟಿ ವಿದ ಮುಖಾಂತರ ಸಮ ಸಮ ಬತ್ತನ ಇರಲೇಗ ಸರಿಯಾದ ತೀರ್ಪು ಕೊಡದಾಡ ಅವಜಿ ಟಿ ವಿದ ಸುಟ್ ಕ್ಯಾಮರಾದ ಮುಖಾಂತರ ಇನ್ನು ತೀರ್ಪು ಕೊರ್ಪುಳಂಚಿತ್ತನ ಸೆನ್ಸರ್ ಮುಖಾಂತರ ವ್ಯವಸ್ಥೆ ಮಲ್ಪೊಡಿತ್ತು ಮಲ್ಲ ಕಂಬ್ಳೋಡು ಆ ವ್ಯವಸ್ಥೆ ಇತ್ತು. ಆ ವ್ಯವಸ್ಥೆಗೆ ನೀವು ನಮ್ಮ ತಯಾರು ಮಲ್ತಿತ್ತ ತುಳುನಾಡ ತುಡರ್ ಯುವಕ ಮಂಡಲದಕ್ಕಲ್ಲ ಒಂಜಿ ಏಳಲ್ಮ ಸರ್ತಿ ಆನೆ ಇಡೆ ಬತ್ತೆ ಮುಲ್ಪ ಕಂಬಳ ಮಲ್ಪೊಲಿ ಅಂತ ಸುಡುತ್ತಾನಿ ಆನೆ ಬತ್ತು ಪಂಡೆ ಶ್ರೀಯುತ ತಿರುಮಲ ಪಂಡೆ ಮುಲ್ಪ ಕಂಬಳ ಮಲ್ಪೆರ ಕಷ್ಟ. ಈ ಜಾಗೆಗೆ ಎರ್ಲು ಬರಿಯರ್ನೆ ನರಮನೆಗೆ ಬರಿಯರ ಕಷ್ಟ, ಗಾಡಿ ಬರಿಯರ ಬಾರಿ ಬಂಗ ಅದು. ಯಾನ ಆಪುಜಿದು ಬಣ್ಣಾಗ ಆನ ಮೋನೆಡ್ ಒಂಜಿ ಒಂಜಿ ದುಃಖದ ಛಾಯನೇ ಎಂಕು ತೋಜಿಡು. ಯಾನ್ ತಪ್ಪು ಮಲ್ತೇನೆ ಅಂದ ಎಂಕ ಆಂಡ್ ಆಂಡ ಮನದಾರಿ ಬತ್ತದ ಪಂಡೆ ಆಂಡ ಮಲ್ಪು ಕಮಲು ನಿಕಲ್ನ ಉಮೇದದ ಎದುರು ಎಂಕಲ್ನ ದಾಳ ಹತ್ತದು ನಿಘಂಟು ಮಲ್ತ ಜಿಲ್ಲದ 24 ಕಂಪ್ಲೇಂಟ್ ಬೆಂಗಳೂರದ ಕಂಪ್ಲೀಟ್ ಕರೆ ಮಲ್ಪುನಲ್ಪ ಎನ್ನ ಭಾರಿ ಆನ ಶ್ರಮ ಬತ್ತನೆ. ಬೆಂಗಳೂರು ಮೂಲು ಮಲ್ಪುಗು ಬತ್ತದು ಬಂಜಾರ ತೆನಸು, ಮಧ್ಯಾಹ್ನ ಶೋಕದ ಒಣಸು, ಪೊರ್ಲೂದ ತಿಳಿಕ್ಕೆ ತಿಳಿ ತಿಳ್ತೋದೆ ಈಗಲಿನ ಮಾತೆಡುಗಳ ಹೂವೇ ಇರುತ್ತಕ್ಕಲಿಗೆ ಈ ಜಾಗೆ ಈ ಮಣ್ಣಿಗೆ ಜತ್ತಿ ಬುಕ್ಕ ಕಂಬಳನ ಎಂಚ ಮಲ್ಪೊಡು ಕಂಬಳನ ಎಂಚ ಪಾಲ್ ಹೊಡೆದು ಭತ್ತನ ಬೇನಿನ ಪೂರ ಬುಡ್ದು ಕರೆಕ್ಟ್ ಜತ್ತಿ ಬುಕ್ಕ ಹಾಕಲು ಮಾತೆ ಈ ಬರ್ಪುಣ ಸಾಧ್ಯ ಅವಡು ಮುಲ್ಪ ಎರು ಜಪ್ಪ ಅವಡು ವಾಹನ ಅವಡು ಆ ಸಮಸ್ಯೆಯನ್ನು ಪೂರ ಬರುತ್ತದೆ. ಪೊರ್ಲುಡೆ 29 ಜೊತೆ ಇರಲಿ ನಕಲೇಗ ನಿಕಲ ಭಾರಿ ಕುಸಿತ ನಿಕಲ ಸಹಕಾರ ಕೊಡ್ತಾರೆ. ನಿಕಲ ಏಪಲ ನಿಕಲ ಈ ಮರಪೆರಿಂಜಿ. ಅದೇ ರೀತಿ ಇಡೀ ಎಂಗಳೊಟ್ಟಿಗೆ ಹಿರಿಯರು ಪರುತುಯರ ಎರುತ ವಿಭಾಗ ತೋಡ್ದಾಡ ಎರು ನನ್ನ ದುಂಬುಗು ಕಂಬಳಡು ಮುಡುಪಾವನಲ್ಪ ಆಟೋಮೆಟಿಕ್ ಒಂಜಿ ಗೇಟ್ ವ್ಯವಸ್ಥೆ ಮಲ್ಪೆರ ಪ್ರಯತ್ನ ಮಲ್ತೊಂದುಲ್ಲೆರ್. ಅವಳ ಅರ್ನ ಈ ಕಾರ್ಯ ಸಕ್ಸಸ್ ಆವಡ್ ಕೇಳೋದಿಲ್ಲ. ಅದು ಕಾರ್ಯನಿರ್ವಹಣೆ ಮಲ್ತನ ಇಡೀ ಇಡೀ ಕಂಬಳದ ಚೀಟದ ವ್ಯವಸ್ಥೆ ಬರೆದು ಮಲ್ತುಕೊಂಡ ಉಮೇಶ್ ಕರ್ಕೆರೆಯನ್ನು ಗೌರವಿಸೋದು ಕೇಳೋದಿಲ್ಲ. ಬೇರೆ ಸ್ವತಃ ಎರು ಕಟ್ಟದು ಎರು ಗಿಡತ್ತದು ಪುದರ್ ಬಡಿದು ಇಡೀ ನಮಗೆ ಫ್ಲಾಗ್ ಸಹಕಾರ ಮಲ್ತನಾರು ಕೋರಿಜೆ ರೋಹಿತ್ ಕುಮಾರ್ ಬೇರೆಲ್ಲ ಮಾತಾದಿಗಳ ಪರವಾದ ಆತ್ಮೀಯವಾದ ಇದು ಶೋಕದ ತೀರ್ಪುಗಾರಿಕೆ ಮಲ್ತನ ರೋಹಿತ್ ಅಣ್ಣನು ಆತ್ಮೀಯವಾದ ಗೌರವಿಸೋಣ ಅಂತ ಅಕ್ಲ ಮಾತ ಕಂಬಳಡು ಮುನ್ನೂತ್ತಂಜು ಬಂದಿರಲ್ಲ ಕಂಬಳದವೇ ವ್ಯವಸ್ಥೆ ಅಡಿಪಡಕ್ಲು ವಾ ಎರುನು ವಾ ಎರುಕು ಬಾಟ ಹೆಚ್ಚಾದ ಪನ್ಪಣಿನ ಮಾತ ರೋಹಿತ್ ಅಣ್ಣನ ವ್ಯವಸ್ಥೆಯಲ್ಲಿ. ಅದೇ ರೀತಿ ರಂಜನ್ ಭಂಡಾರ್ಲು ಬೇರೆ ಭಾರ್ಯಾತ್ ಎರ್ಲೆನೊಟ್ಟಿಗೆ ಶ್ರಮಿಸಿನಾರು ಇತ್ಯಾದಿ ಇಡೀ ಜಿಲ್ಲೆಡು ಪುನರ್ವಾಸಿ ಐನಾಂಚಿತನ ನಂದಳಿಕೆ ಶ್ರೀಕಾಂತ್ ಭಟ್ರನೊಟ್ಟಿಗೆ ಎರ್ಲೇನು ಮಾತಾಬಿಡುಪನಲ್ಪ ಪುದರ್ ಮಾಡಿನಾರು ಅರೆಲ್ಲ ನಿಗಳ ಮಾತನ್ನು ಪರವಾಗಿಲ್ಲ ಅಭಿನಂದಿಸುವುದಿಲ್ಲ. 24 ಬಳ್ಳದ ಇಲ್ಲಿಯ ವಿಭಾಗಡು ಹಿಡಿತ ಕೂಟಡು ಒಲ್ಪ ಜೊತೆ ಪಾಲ್ ಪಡೆದಿತ್ತ ಎಲ್ಲಿಯ ಕೂಟದಲ್ಲ ಭಾರಿ ಸಂತೋಷಡು ಬರ್ತದೆ. ಒಲ್ಪ ಪಾಲ್ ದಕ್ಕಲೆಲ್ಲ ಈ ಸಂದರ್ಭ ಅದು ಜೋರಾದ ಅಭಿನಂದಿಸುವುದಿಲ್ಲ. ಪ್ರಥಮ ಬಹುಮಾನ ಪಡೆಯಿನಾರು ಕಲ್ಲೇರಿ ಅಜ್ಜಿಕೊಡೆಯಲ್ಲಿ ಗೊತ್ತು ದಿವಂಗತ ನಾರಾಯಣ ಪೂಜಾರನ ಪರವಾದ ಕಲ್ಲೇರಿ ದಿಲೀಪೇರು ಬರ್ತದೆ ಬಹುಮಾನ ಪಡೆಯೋಡು. ಆ ಎರ್ಲೇಡು ಗಿಡ ಕೋರಿಕೆ ಹೊಸಮನೆ ಅರುಣ್ ಕುಮಾರ್. ಹಗ್ಗ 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 ಪ್ರಥಮ ಈ ಪೆದಾರಿಯರು ಯಜಮಾನಿ ಆ ಪೆದಾರಿಯರು ಗಿಡರ್ನಾರು ಅರುಣ್ ಕುಮಾರ್ ಮಕ್ಕಳು ನನಾತ ದಿಕ್ಕಡು ಏರು ಕಟ್ಟದು ಆ ಭಾರಿ ಕೀರ್ತಿ ಪಡೆಯುವುದು ನಮ್ಮ ಮುಲ್ಪದ ಸತ್ಯನುಡ ಪ್ರಾರ್ಥನೆ ಮಲ್ತೊಡ್ಗ. ಅದೇ ರೀತಿ ಪಾಲ್ಪಡೆಯ ಮಾತಾಡಿಗಳ ಭಾರಿ ಸೋಕದ ಟ್ರೋಫಿ ಮಲ್ಲ ಕಂಪ್ಲೇಂಟ್ ಹೆಚ್ಚಿನ ವ್ಯವಸ್ಥೆ ಉಂಟು. ಆತ ವ್ಯವಸ್ಥೆಯನ್ನು ಪೂರ ಹಿಡಿದಲ ಹೆಚ್ಚಿಗೆ ಮಾಡ್ತಿದ್ದಾರೆ ಮುಲ್ಪದ ದಾನ ಮಾಡ್ಬಾರ್ದು. ಖಂಡಿತವಾದ್ರೆ ನಮ್ಗೆ ವೈಕಲ ಕೊರತೆ ಆತಿಜಿ ಮುಲ್ಪ ಖಂಡಿತ ಮುಲ್ಪ ಅವ್ಯವಸ್ಥೆಲ್ಲ ಸಾಮಾನ್ಯ ಶುರುವಾತ ನನ್ನವರು ಸೋಕಡೆ ಮಲ್ಪಗ. ಎರಡನೇ ಬಹುಮಾನದ ತೀರ್ಪು ಪಡೆಯಲು ಕಡಬ ಅಂಗಡಿ ಮನೆ ಕೃಷ್ಣಾನಂದ ನಿವಾಸ ನಾಗೇಶ್ ಕೃಷ್ಣಂಬ ಸಾಲ್ಯ ಈ ಎರಡನೇ ಗಿಡನಾರು ಪುತ್ತಿಲ ಹೊಸಮನೆ ಚರಣ್. ಇರುವ ಜೊತೆ ಇರಲಿ ಇನ್ನು ಕೂಟೋಡು ಪಾಲ್ಪಡೆದಿತ್ತ ಪ್ರಥಮ ಬಹುಮಾನದ ತೀರ್ಪು ಪಡೆಯಲು ಕಕ್ಕೆ ಪದವು ಮೈರಶ್ರೀ ಅಕ್ಷರ ಶ್ರೀಧರ ಶಿವಾನಂದ ಸಾಲಿ ಅನ್ನ ಒಂಜನೇ ಬಹುಮಾನ ಪಡೆಯುತ್ತಾರೆ. ಹಾಗೆ ಕೋರಿಕೆ ಹೊಸಮನೆ ಅರುಣ್ ಕುಮಾರ್. ಶಿವಾನಂದ ಸಾಲಿ ಅಂದ್ರೆ ಕಕ್ಕೆಪದವು ಕಂಬಳದ ಒರಿಯೇ ರೂವಾರಿ ಆಚರಣೆಯಾರು ಪೊಲೀಸ್ ಇಲಾಖೆ ಉದ್ಯೋಗ ನಿಪುಣರು. ವಿಭಾಗದ ಎರಡನೇ ಬಹುಮಾನದ ತೀರ್ಪು ಪಡೆಯಲಾರು ಬೆಲಾಲು ಉಪ್ಪರಗುತ್ತು ದಿನೇಶ್ ಅಣ್ಣಿ ಪೂಜಾರ್ಲು ಈ ಎರಡನೇ ಗಿಡನಾರು ಸಂತೋಷ್ ಬೆಲಾಲ್. ಉಪ್ಪರಗುತ್ತು ದಿನೇಶ್ ಅಣ್ಣಿ ಪೂಜಾರನ ಎರಲಗಿರಿ ಎರಡನೇ ಬಹುಮಾನ. ಎರಡನೇ ಬಹುಮಾನದ ತೀರ್ಪು ಎರಲಗಿರಿ ಸಂತೋಷ್ ಬೆಳಾಲ್. ಇರೋರೇ ಜಿಲ್ಲೆದ ತೀರ್ಪುಗಾರರಾದ ವ್ಯವಸ್ಥಾಪಕರಾದ ಕೆಲಸ ಮಂತಂದಿಪ್ಪುನಾರು ಅಂಚನೆ ಎರ್ಲಿನ ಯಜಮಾನರಲಾದ ಎರ್ಲಿನ ಒಂದು ಕೂಟಕ್ಕೆ ಜಬ್ಬಡ್ನಾರು ಅಂಚನೆ ಜಿಲ್ಲೆದ ಸುಮಾರು ಕಂಬಳಗಳ ಎರ್ಲಿನ ಜಬ್ಬಡಾದೇರು ಸ್ಪರ್ಧೆಗೆ ಭಾಗವಹಿಸಿದರು ಶ್ರೀಯುತ ಸುದರ್ಶನ್ ನಾಯ್ಕ ಕಂಪ ಅರೆಗಳ ಈ ಪುರ್ತಗೂ ಸ್ಮರಣಿಕೆ ಅಂಚನೆ ಮನಾದಿಗೆ ಮನ್ಪಡ್ಬಂತಾರೆ ವಿನಂತಿ ಮಂತಂದಿಲ್ಲ. ಕಮಲದ ಬಹುಮಾನ ಪಡೆಯ ಯಜಮಾನರನಕ್ಲೇನು ಅಂಚನೆ ಗಿಡಾಯಿನಕ್ಲೇನು ತೀರ್ಪುಗಾರರ ಸಹಕಾರ ಮಂತ್ರಿನಕ್ಲೇನು ಮಾತಿರಲ್ಲ ಸೊನ್ಮೆನ್ ಸಂದಿತ ಮಂತೊಂದು ವೇದಿಕೆಯನ್ನು ತುಳುನಾಡ ತುಡಾರಿ ದಕ್ಲೆಗ್ ಬುರ್ದು ಕೊರೊಂದುಲ್ಲ ಅಂಚನೆ ಬಾರಿ ಪೊಲ್ಲುಡು ಕಂಬಲಾಡು ಕೊಂಬುದ ಸ್ವರ ಕೇಂಜಿನ ಕಂಬಲದ ಗತ್ತಿಚ್ಚಿ ಅಂಚನೆ ಕೊಂಬುದ ಸ್ವರನು ಪಿದಾಡ್ಪೈನಾರು ಬಾಲಕೃಷ್ಣ ಸಿರ್ತಾಡಿ ಮೇರೆ ಬತ್ತದ ಸ್ಮರಣಿಕೆಯನ್ನು ದತ್ತೊಂಡು ಪಣದ ವಿನಂತಿ ಮಂತೊಂದುಲ್ಲ ಅಂಚನೆ ವೇದಿಕೆಯನ್ನು ತುಳುನಾಡ ತುಡಾರ ದಕ್ಲೆಗ್ ಬುರ್ದು ಕೊರೊಂದುಲ್ಲ. ನಮ್ಮ ಇವತ್ತಿನ ಕಂಬಳ ಕಾರ್ಯಕ್ರಮದಲ್ಲಿ ಕೊಂಬು ವಾದನ ನುಡಿಸಿ ಈ ಕಂಬಳಕ್ಕೆ ಒಂದು ಹುಮ್ಮಸ್ಸನ್ನು ತಂದಂತಹ ಬಾಲಕೃಷ್ಣ ಸಿರ್ತಾಡಿ ಇವರನ್ನು ನಮ್ಮ ಯುವಕ ಮಂಡಲದ ವತಿಯಿಂದ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ತುಳುನಾಡ ತುಡರ್ ಯುವಕ ಮಂಡಲದ ಅಧ್ಯಕ್ಷ ತಿರುಮಲೇಶ್ವರ ಸಾಕೋಟೆ ಇವರು ಬಾಲಕೃಷ್ಣ ಸಿರ್ತಾಡಿ ಇವರನ್ನು ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಇವರು ಸುಮಾರು 7 ವರ್ಷಗಳಿಂದ ವಿವಿಧ ಭಾಗಗಳಲ್ಲಿ ಕೊಂಬನ್ನು ವಾದಿಸುವ ಮೂಲಕ ಕಂಬಳ ಕ್ರೀಡಾಕೂಟಕ್ಕೆ ತನ್ನದೇ ಆದ ಹುಮ್ಮಸ್ಸನ್ನು ನೀಡ್ತಾ ಇದ್ದಾರೆ. ಧನ್ಯವಾದಗಳು ಸರ್. ಶೇರ್ ಮಾಡಿ, ಲೈಕ್ ಮಾಡಿ, ಸಪೋರ್ಟ್ ಮಾಡಿ. ಸಬ್ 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 ಸಬ್ಸ್ಕ್ರೈಬ್ ಮಾಡಿ.